ಬದುಕಿರಬಲ್ಲಿ ಮನ್ಪುನಂಚಿನ ನೆಲೆಟ್ ಎಂಕ್ಲೆಗ್ ಬೆನ್ನಿ ಬೆನಿಯರೆ ಕಂಡನು ಕೊರಿಯರತ್ತೆ. ಅಂದತ್ತ. ಈರ್ನ ಪಾತೆರದ ಲೆಕ್ಕನೆ ಬಾರಿ ಪೊರ್ಲುಡು ಸುಕ್ಕಿನ ಬುಳೆ, ಸತ್ಯದ ಬುಳೆನು ಕಂಡೋಡು ಏಕಲಾದ. ಈ ಪೊರ್ತುಗಾನಗ ನನದಾನೆ ಕೊಡಿಪು ಮಿತ್ತು ಬರಡು ಮನಪುನಂಚಿನ ಪೊರ್ತುಗಾನಗ ಕಂಡದಂಚಿ ಹೊರ ತೂದು ಬರ್ಕ ಅಂದು ಪೋಯ. ದಾದಾ ಅಂದು ತುವಡು ಬುದ್ಧಿ. ಕೊಡಿಪು ಮಿತ್ತು ಬರಡಾಯಿನಂಚಿನ ಪೊರ್ತುಡು ರಾಮ ಸಮುದ್ರದ ಲೆಕ್ಕ ಕಂಡ ಆದಿತ್ತುಂಡು. ಇಂದೇನು ತೂಯಿನಂಚಿನ ಮೆಗ್ಗಿ ಕಂಡದ ಕಡಿಕರ್ತದ ಮುಡಿಯೇ. ಇಂದೇನು ತೆರಿನಂಚಿನ ಬುದ್ಧಿವಂತವರು ಎಂಕ್ಲೆಗ್ ಬತ್ತದು ಬತ್ತದು ಬೊರ್ಚಂದನ ಪಾತೆರಲಿನ ಮಾತ ಪಂಡೆರು. ಎಂಕ್ಲೆಗ್ ನೆರಿಯರು, ಅಪ್ಪೆಮ್ಮಗ ನೆರಿಯರು, ಜಾತಿಗೆ ನೆರಿಯರು. ಇಂದೇನು ಮಾತ ಕೇಂದ್ರ ನಂಚಿನ ಎಂಕಲ ಈರು ಎಲ್ಲಿ ಪುನರ್ಗಡ ಪುನರ್ಗಿ ಪನದಿತ್ತನ ಪಾತೆರ ಮಾನ ಪೋಪುನಲ್ಪ ಪ್ರಾಣನಾಲ್ಲ ಕೊರ್ಲೆ ಜೋಕಲೆ ಮಾನನು ಒರಿಪವಲ್ಲೆ ಎಂದು ಪಂಡರತ್ತ. ಆ ಪಾತೆರದ ಲೆಕ್ಕನೆ ಎನ್ನ ಮೆಕ್ಕಿ ಆರೆನು ಪಿಸರಡು ಕರ್ತದು ಕೆರಿಯೆ. ಇಂದು ಆ ಬೋಡು ಒಂದು ಮಲ್ತರಂಚಿನ ಅಪರಾಧ ಅತ್ತು, ತೆರಿಯನ್ನೇ ಮಲ್ತರಂಚಿನ ಅಪರಾಧ ಮನ್ನಿಸವಡಿ. ಓಕೆ, ಶಿಕ್ಷೆ ಕೊರಿಯರ ನಿಗ್ಲಿಯಾರ್ಯ ನ್ಯಾಯ ಅನ್ಯಾಯ ವಿಮರ್ಶೆ ಮಾಡ್ತೀರ. ಮುಲ್ಪ ಯಾನು ಅರಸು ಇದ್ದೇನೆ, ಯಾನು ಉತ್ಸಾಹ ಮೂರ್ತಿ ಇದ್ದೇನೆ. ನಿಗ್ಲಿ ನ್ಯಾಯನ ಕೈದಿನ ತೊಡರೆ ನಿಗ್ಲಿ ಏರಿಯಾ ಇನ್ನು ಬುದ್ಧಿವಂತನ ಕೆರಿಯಾರು ಎಲ್ಲ ಅನೋರ್ಯನ ಕೆರ್ಪಾರು ಎಲ್ಲ ಎಂಕ್ಲ ಹಿಂದೆ ಪರಿಸ್ಥಿತಿ ಬರ್ಬಿಡು. ನಿಗ್ಲಕ್ಕೆ ಸರಿಯಾದ ಶಿಕ್ಷೆ ಕೊಡುವ. ಶಿಕ್ಷೆ ಕೊಡ್ಪಾರೆ. ಒಂದೇ. ತಂದೆ ತಾಯಿಗಳಂದೇ ತೊರೆದೆವು. ಒಂದು. ತಂದೆ ತಾಯಿಗಳಂದೇ ತೊರೆದೆವು. ತಂದೆ ನೀನೇ ಎನ್ನುತ್ತಿಗೆ. ತಂದೆ ನೀನೇ ಎನ್ನುತ್ತಲೇ ಬಾಳು ನಂಬಿದೆವು. ಈ ನುಡಿ ನುಡಿದು ಅರೆ ಕೇಳುವರಾರು? ಈ ನುಡಿ ನುಡಿದರೆ ಕೇಳುವರ್ಯಾರು? ಸಂದರ ಕೈ ಬಿಡದು ಕಲಿಬೇಕು. ಕದರ ಕೈ ಬಿಡದೆ ತುಳುಗಲು ಬೇಕು. ತಂದೆ ತಾಯಿಗಳಂದೇ ತೊರೆದೆವು. ತಂದೆ ನೀನೇ. ಆ, ಬುದ್ಧಿ. ಕೋಟಿ. ಎಲ್ಲಿ ಪುನಗನೆ ಅಪ್ಪೆ ಅಮ್ಮನ ಕಳೆ ಒಂದು ಅನಾಥರಾಯಿನಂಚಿನ ಎಂಕ್ಲೇನು ಜೋಕುಲು ಅನಾಥರಾಯವಲ್ಲಿ ಪನ್ಪುನಂಚಿನ ನೆಲೆ. ಲೋಕದ ಜನಕುಲು ಲೆಪ್ಪೆನೆ ಬೂಡಾದ ಒಂಜಿ ಪುದರಟ್ಟು ಪುದರನ ಜೋಕುಲು ಬುಲೆದು ಮಲ್ಲಾವಡೋಲು ಪನ್ಪುನಂಚಿನ ದಿಕ್ಕಿಡ ಇನ್ನಿ ಬಿರಲಿಗೆ ಕುಂಟನು ಸುತ್ತದು ಬೇರೆದು ಪರ್ಪಾಯರು. ಜೋಕುಲು ಮಲ್ಲಾದು ಮಲ್ಲಾದು ಬಂದಾಗ ಅಗ್ಲಿಗೆ ಸರಿಯಾಯಿನ ವಿದ್ಯಾಭ್ಯಾಸ ಮಾಡುವುದು ಪನ್ಪುನೆಕ್ ಕರಡಿ ಸಾಲೆಗೆ ಕಡಪುಡಿಯರು. ಈ ಶರೀರ ಪನ್ಪುನವು ಈರು ಕೊರ್ನ ಭಿಕ್ಷೆ. ಬುದ್ಧಿ, ಎಂಕಲ್ನ ಬದುಕಡು ಒವ್ವೇ ಒಂಜಿ ನರಮಾನ್ಯಗ ಅನ್ಯಾಯ ಅಂದು ಪಂಡದು ಮಲ್ತಿಜ. ಧರ್ಮದ ಸಾದಿಡೆ, ಸತ್ಯದ ಸಾದಿಡೆ ಪೋಂದಿತ್ತ. ಬುದ್ಧಿ, ಇನಿತ್ತ ದಿನಕ್ಕಾನಗ ಶಿಕ್ಷೆಗ ದುಂಬಾಲೆ ಜೋಕ್ಲೆ ಎಂದು ಪನಂದುಲ್ಲ. ಒಂದೇ. ಸ್ವಾಮಿ. ನಾನೇ. ಒವ್ವೇ ಒಂಜಿ ಕೃಷಿ ಇಪ್ಪುಂಡು. ಈ ಕೃಷಿನ ರಕ್ಷಣೆ ಮಲ್ಪೆರೆ ಬೇಲಿನ ನಮ್ಮ ಪಾಡುವ. ಆ ಬೇಲಿಯ ಲಕ್ಕದ ಬತ್ತದ ಕೃಷಿನ ತಿನ್ಪುಂಡು ಅಂದಾಂಡ ಆ ಕೃಷಿನ ರಕ್ಷಣೆ ಮಲ್ಪವನ್ನ ಕ್ಲಿಯರ್. ಎಂಕಲ್ನ ಬದುಕಡು ರಕ್ಷಾ ಶಿಕ್ಷಕರಾಯಿನಂಚಿನ ಈರೇ ಎಂಕ್ಲಿನ ಶಿಕ್ಷೆ ಕೊರಿಯರ ದುಂಬಾ ತರನಾಂಡ ಎಂಕ್ಲಿನ ರಕ್ಷಣೆ ಮಲ್ಪುನಕ್ಲು ಏರು? ಅನಾಥರಾಯಿನಂಚಿನ ಇಕ್ಲೇನ ಈರ ತಂದೆ ಏರ ರಕ್ಷಣೆ ಮಲ್ಪಡೆ ಈರೇ ರಕ್ಷಣೆ ಮಲ್ಪಡು ಬಂದಿ ಅದ್ಭುತದ ಕಾರ್ಯ ನೋಡಿ ಬಿಡುಗಡೆ ತುದಿಗಾಲ ನೋಡಿ. ಬಾರಿ ಮಾತರಿವ ಬಾರಿ ಮಾತರುವ ನಿನ್ನ ಪಾತ್ರನಿತ್ತ ಕಾಲಕ್ಕೆ ಇದ್ಯಾನು ಎಲ್ಲೇ ಪುನಗಂದು ಅವನು ಕೇಳೋಗಿತ್ತೆ ಇತ್ತ ಕೇಳಿರ ಪುಣ್ಯ ತಾನೇ ಇಲ್ಲದ ಬಲ್ಲ ಹುಟ್ಟಿ ಕಲ್ಲಿದ್ದರ ಬಲ್ಲಿ ಇಲ್ಲದೊಳೆ ಮುಂಚೆ ಬಳತಿರುತ್ತಾನೆ ಇಲ್ಲದೆ ತೆಪ್ಪಡು ಕೆರ್ನಗೆ ಕೆರ್ನ ಕೆರ್ಪುಣದ ಶಿಕ್ಷೆ ಮರಣ ದಂಡನೆಗೆ ತಯಾರಾಳೆ ನಿಕ್ಲಿ ತಲೆ ಬರೆಯಲ ತಯಾರಾಳಿ. ಅಣ್ಣ, ನಿನ್ನ ಪಾತ್ರನ ಮಾತ್ರ ಯಾರ ಕೇಳೊಂದೇ ಇತ್ತೆ ನಟ್ಟೊಂಡನ ಪಾದಗ ಮೂರ್ಯನ ಅರಸುಲ್ಲೆಟ್ಲು ನಮ್ಮನ್ನ ತಾಂತದ ಮಲ್ಲೆ ಮಂತನಟ್ಲು ನರಮಾನಿಯವರಿಗೆ ಓಡೆ ಮುಟ್ಟ ಬಗ್ಗೊಲಿ ಪಂಡ ನೆಲ ಮುಟ್ಟ ಬಗ್ಗೊಲಿಗೆ ಆಂಡ ಐದು ತಿತ್ತಲ ಬಗ್ಗಿರ ಪುಚತ್ತ ಇನಿಕಾನಗ ಕೋಟಿ ಚಂಡರಿಗೆ ಮರಣ ದಂಡನೆ. ಕೋಟಿ ಚಂಡೇರಿದಾನೆ ಪೋಡ್ವೇಂದ್ರ ತರಬೇಕು ಪ್ರಾಣದ ನಿತ್ತಾಸನ ತಿಂತಿನ ಲತ್ತಿ ಕೋಟಿ ಚೆನ್ನೈ ಆಂಡ ಇನಿಕಾನಗ ಮಾಮನ್ನ ಪತ್ತಿ ಹಚ್ಚಿದ ಒಂಜಿ ಪಾತೆರ ನಿನ್ನ ಪಾವೊಂದುಂಟು. ಆನಿ ಅಪ್ಪೆಗೆ ಕೊನ್ನಚ್ಚಿದ ಪಾತೆರ ಉಂಡಿಗೆ ಐನ ಕೇಂದ್ರ ಅವಕಾಶ ಅಚಾದು ಪುನಗ ಈ ಒಂಜಿಕೆ ಮಿಕ್ಯ ಅಣ್ಣ ಎನ್ನ ಹಿಡ್ದು ಬುಕ್ಕೈ ಪುಟ್ಟದಿತ್ತಣ್ಣಲ್ಲ ಬುದ್ಧಿಮತ್ತತೆ ಬರಬು ನಾವು ನಿಕ್ಕೆ ಹೆಚ್ಚಿಗೆ ನೆನಪು ಮುಟ್ಟ ಎತ್ತ ಖಂಡಿತ ಯಾನಕ್ಕೇನುವೆ ಆಡ ಒಂಜಿ ಪಾತೆರ ತಾನೇ ಈ ಕೇಂದ್ರ ಕೊಡ್ತಿದ್ದಾನ ಬುಕ್ಕ ನಿಕ್ಕ ಅವಕಾಶ ಕೊರೋಡು ಕೇನುವೆ ಬುದ್ಧಿ ತಾನೇ ಮರಣದಂಡನೆ ಕೊರ್ಪೆಯನ್ನು ಪಡೆದು ದುಂಬಾ ಒಂದುಲ್ಲ ಅಂದೆ ಈರು ಕೊರ್ಪು ನಂಚಿನ ಶಿಕ್ಷೆಗೆ ಕೋಟಿ ಜನ್ನಯ್ಯನಾಯಿ ನಂಚಿನ ಏಕಲ ಕರೆ ಪಕ್ಕದ ಹುಟ್ಟುವ ಅಂಡ ತಾನೇ ಅಂಡ ಒಂಜಿ ಪಾತೆರನು ಎರಡಕ್ಕೆ ಏನುಡು ಒಂದಿಲ್ಲ ಯಾದವ್ ಎನ್ನ ಅಪ್ಪೆ ಆನಿ ಕಾಡಗ ಈರೆಗೆ ಮುಳ್ಳುಗಂತ ದಿಪ್ಪನ ಪೊಟ್ಟುಗು ಮರ್ದ ಮಂತದ ಈರೆಗೆ ಪುನರ್ಜೀವನ ಕೊರಿಯರಿಗೆ ಆ ಪೊಟ್ಟುಡು ಆರೆಗ ಬೋಡು ಬೋಡ ಇನಂಚಿನ ಸನ್ಮಾನಲಿನ ಇರು ಮಲ್ತದ ಅನಗ ಕಡೆಯಕ್ಕೆ ದಾದ ಬೋಡು ಒಂದು ಕೇಂಡರಿಗೆ ಅಂದೆ ಆ ಪೊಟ್ಟುಡು ಎಂಕ ಸಂದೊಡಾಯಿನ ಸಂದೆಂಡು ಬೊಲ್ಲಾಳ್ರೆ ನನ್ನ ದುಂಬುಗು ಎನ್ನ ಬಂಜಿನ ಪುಟ್ಟನಂಚಿನ ಜೋಕುಲು ಬರ್ತದ ಕೇಂಡರನ್ನು ನಾಡ ಕೊರ್ಲೆ ಎಂದು ಪಾತೆರ ಪಂಡರಿಗೆ ಅಂದೆ ಆ ಒಂದು ಇರು ಒತ್ತೊಂದರಿಗೆ ಆ ಪಾತೆರನು ಎಂಕಲ ಕೇನುವ ಕೊರ್ಪರೆ ಕೋಟಿ ಜೈ ವೈದ್ಯತಿ ನಿಗ್ಲಿಗೆ ಮಾತ್ರ ಅಪ್ರಾಪ್ತಿ ಎಂಕ್ಲ ಪುನರ್ಜನ್ಮ ಕೊರ್ನಂಜ ಜನ್ಮ ಕೋನ ಅಪ್ಪೆ ಆನಿ ಜೈ ವೈದ್ಯತಿಗೆ ಪಾತೆರ ಕೊರ್ತನ ಅಂದು ಈ ಲಾವತ್ತರುವೆ ಏನು ಆಂಡ ಯಾವನಿ ಕೊರಂದೆ ಬಾಕಿ ಅತ್ತಿ ನಿಗ್ಲಿ ಕೇಳಂದೆ ಬಾಕಿ ಕೇಳಲೇ ಕೊರ್ಪೆ ಕೊರ್ಪರತ್ತೆ ಖಂಡಿತ ಕೊರ್ಪರತ್ತೆ ಕೊರ್ಪೆನೆ ಬಂಡ ಕೊರ್ಪೆನೆ ಎದುರುಡಿಪ್ಪು ನಂಚಿನ ಕಂಬುಳದ ಪರಿಟ ಎಂದ ತಾರದ ಕಟ್ಟೆಪುಣಿ ಉಂಡತ್ತೆ ಐನೇ ಎಂಕ್ಲೆಗ್ ಎಂದ ತಾರದ ಕಟ್ಟಬುಣಿ ಕಟ್ಟಬುಣಿ ಬಂಡ ದಾದನ್ನು ಗೊತ್ತುಂಡೆ ದಿಕ್ಕಿ ಅವು ಕಂಡದ ಸೆರಗಿದ ಲೆಕ್ಕ ಅಪ್ಪೆನ ಸೆರಗಿ ಕೇಳ ಲೆಕ್ಕ ಅಂಡು ಆಪು ಜೈಲು ಕರಿಯರ ಆಪುಜಿ ಅಪ್ಪಗ ರಟ್ಟೆದವು ಕೇನುವೆ ಹೇಳಿ ಪಟ್ಟದ ಕತ್ತಿನ ಕೊರ್ಲೆ ಒಳ್ಳೆ ಹೌದಾದ ಮೂರ್ತದ ಕತ್ತಿ ನೆಂಜನ ಎಂಕಲು ವಂಶ ಪಾರಂಪರ್ಯವಾದ ಮತ್ತು ನಂಚಿನ ಪಟ್ಟದ ಕತ್ತಿ ಅವೆಲ್ಲ ಕರಿಯರ ಆಪುಜಿ ಆಪುಜತ್ತೆ ಬೇಜ ಕೇಳಿ ನಟ್ಟು ಕೇಂಡೆ ಹೆಚ್ಚಿನಾಗ ಕೊರ್ಪುಜಿಂದು ಬಂಡೇರು ಕೊರ್ಪುಜಿ ಬಂಡೇರ ಈ ಒಂಜಿ ಕೇನು ಎಲ್ಲ ಒಂಜಿ ಅವಕಾಶ ಮೆಲ್ಲ ಮಾತಾಡಿ ಎಂಕೆ ಕವಿಗಳು ಸ್ವರವೇ ಇಚ್ಚಾರೆ ಅರಸುರ ದುಂಬು ಪಾತಿರ ಅರಸುಲ ಅರಸುಲ ಕೈತನ ಇತ್ತಡು ಅರಸುಲ ಅನ್ನೆ ಪಂಡಿನ ನಟ್ಟು ಪಾತ್ರನ ಕೊರ್ರ ಪುಚ್ಚಿ ಬಂಡರಿಗೆ ಅಂದೆ ಚೆನ್ನೈಗೆ ಏನೊಂದಿಲ್ಲ ದಾದ ಕೇಳಿ ಯಾನಕ್ಕೆ ಎಣ್ಣೆ ನೀರು ಕೊರಡೆ ಬೇತದಾಲತ್ ರಾಣಿ ಅಪ್ಪಿನ ಕೂತಿರುವ ಕೂತುಕೊಂಡ. ನಾಗಿ ಕಾಣ್ಬಾರು ಎಲ್ಲೇ ಮಹಾರಾಣಿ ನಾಜಿಗೆ ಕಾಣ್ಬಾರು ಜಿದ್ದಿ ದಾದಾ ದಾದಾ ಸಮೇತ ತೂವಂದುಲ್ಲಾರು ಮುನ್ನಿಗೆ ಲಕ್ಕೆ ಮುಕ್ಕಡೆ ಕಂಬಗು ಕಟ್ಟಲೆ ಏರಾಂಡಲ ಲಕ್ಕ್ಯರ ಎರಡಲ ಲಕ್ಕುರಾದ ತೋಪುನಿಯಾನು ಓ ಆರೋರಿ ಲಕ್ಕದು ತಿರ್ಗದು ಅಂಚಿಗೆ ಪೋಯರು ನನೋರಿ ಲಕ್ಕದ ಆಡೆಗೆ ಕುಲ್ಲೇರು ಅತ್ತ ನೆತ್ತ ಅರ್ಥದಾದ ಇಂದು ಸತ್ಯದ ಚಾವಡಿ ಅತ್ತ ಧರ್ಮದ ಚಾವಡಿ ಧರ್ಮದ ಚಾವಡಿಡು ಪುಣ್ಯಾತ್ಮರಾಯಿನ ಧರ್ಮಾತ್ಮರಾಯಿನಂಚಿನ ಬಲ್ಲಾಳ್ರು ಪಾತೆರಗು ತತ್ತೆರು ಎಂದು ಪನ್ಪುನವು ಅಕ್ಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ಅಲ್ಪನೆ ಕುಲ್ಲಿನ ಅಲ್ಪನೆ ತೂವೊಂದುಲ್ಲೇರು ಆಂಡ ಅಕ್ಲು ಮಾತೆರ್ಲ ಕುಲ್ಲು ನಲ್ಪಾಡ್ದು ನನದಾದ ಆಪುಣು ಒಂದು ಯೋಚನೆ ಮಂತೊಂದುಲ್ಲೇರು ಅಕ್ಲೆ ಒಂಜಿ ರೀತಿದ ಬೋಡಿಗೆ ಪುಟ್ಟುದು ಎಂಚ ಕೋಡಿ ಪುನರ್ಚಿನ ಅಗತ್ಯತೆ ಉಂಡ ಖಂಡಿತ ಇಜ್ಜಿ ಅಕ್ಲು ಏಪ ಎತ್ತು ನಮ್ಮನ್ನು ತಾಂಕದ ಮಲ್ಲೆ ಮಲ್ಪುನಕ್ಲು ಅತ್ತ ನಮ್ಮ ಏಪಲ ಎಡ್ಡೆಪ್ಪುನೆ ಬಗೆತ್ತ ನಿಪ್ಪುನಕ್ಲು ಅಂಚಿನಾಡು ಇಂಚಿನ ದಿನಟ್ಟು ಈ ಜಾಗಡಿಕಲ ಉಲ್ಲತ್ತಾನು ಬರ್ಪುನಂಚಿನ ಪ್ರಾಯಶ್ಚಿತ್ತ ಅಕ್ಲೆ ಉಂಡು ಚೆನ್ನಯ್ಯ ತುಯ್ಯನ ಏಪಲ ಸತ್ಯ ಓಲಿಜ್ಜಿ ಧರ್ಮ ಓಲಿಜ್ಜಿ ಅಂಚಿನ ಜಾಗಡಿ ನಮ್ಮ ಹೊರಲ ಉಂಟು ಪಾತ್ರ ತತ್ತಿನವಳು ನಮ್ಮ ಉಂಟರವಲ್ಲಿ ಸತ್ಯ ಇತ್ತಲ್ಪ ಧರ್ಮ ಇತ್ತಲ್ಪ ಮಾತ್ರ ಕೋಟಿ ಜನ ಏರಿಪ್ಪೇರು ಧರ್ಮಕ್ಕೆ ಸಾಧಿ ಮುರಿದು ಕೊರ್ಪುನಕುಲು ಕೋಟಿ ಚೆನ್ನಯರು ಅಂಚಾದ ಪುನಗ ಈ ಜಾಗಡೆ ನಮ್ಮ ಇಪ್ಪೆರವಲ್ಲಿ ಪೋಪುನೆಕು ದುಂಬು ಜನಕ್ಕುಲೆಗೆ ರಡ್ಡಿನ ವಾತನ ನಮ್ಮ ಪನೋಡ ನುಡಿ ಕೊರಡಾಪುಣ ಖಂಡಿತ ಕೊರಡು ಅಂಚಾದಕ್ಕೆ ಏನೊಂದುಲ್ಲೆ ಸ್ವಾಮಿ ಮಾತ ಸಭಾಸದಿಗೆಲ್ಲ ಕೈ ಮುಕ್ಕಿದ ಕೋಟಿ ಚೆನ್ನಯರು ಒಂದಿಸ ಒಂದುಲ್ಲೇರು ಈತು ದಿನಮುಟ್ಟ ಸತ್ಯ ಧರ್ಮಡು ಬೆಳಗಿನಂಚಿನ ಈ ಪಡುಮಲೆತ್ತ ರಾಜ ಚಾವಳಿಡು ಅಧರ್ಮವೋಲು ಇತ್ತದು ಉಂಡ ಆ ಜಾಗೆಡು ಕೋಟೆ ಚೆನ್ನಯರು ಉಂತು ಜೇರು ಎಂದು ಜನಕ್ಕುಲೆಗ್ ಮನಸ್ಸುಗು ತೆರಿಪಾವು ಲೆಕ್ಕ ಆದ ಲೆಕ್ಕ ಒಂಜಿ ಪಾತೆನು ನೇಕಲ ಪನ ನಮ್ಮ ಪಣ್ಣಂಚಿನ ಪಾತರಗೆ ಸಭೆಕ್ಲೇಡಿ ಬರ್ಪಣಂಚಿತ ಒಂಜಿ ಪ್ರಶ್ನೆ ಎಂಚ? ನನಯಾಮ ಬರುವರಿಗೆ ಕೋಟಿ ಚೆನ್ನಯರ ಮನ್ಪಿನ ವಿಚಾರ ಐಕ್ಲ ಸರಿಯಾಯಿನ ಉತ್ತರನು ಕೊರ್ದೇ ಪೋಡು ಸುಲ್ಲಮಲೆ ಸುಲ್ಲಮಲೆ ಒಂಜಾನಗ ಅತ್ತ ಬೆಳ್ಪಾಯಿನಂಚಿನ ಬಾರು ಮುಂಗೆ ಬಂದಾಗ ಕರ್ಕೊಂಜಿನ ಕಲೆ ಮಾಜಿನಗ ಹುಚ್ಚನ ಕೊಂಬು ಬಂದಾಗ ಕೋಟಿ ಕೋಟಿ ಚೆನ್ನಯರ ಚೆನ್ನಯರು ಬಿನ ಬರುವರಿಗೆ ಪುನಚಿನ ಪಾತೆರು ನತ್ಲೆಗ್ ಬಂಡ ನುಡಿನ ಕೊರ್ತಾಡು ಕೋಟಿ ಚೆನ್ನಯರ ಮೂಲ ಇತ್ತಿರ ಮನ್ಪಿನ ವಿಚಾರ ಗೊತ್ತಾವಚ್ಚ ಐಕ್ ಒಡಾದ ದಿಗ್ಭ್ರಮಣೆಯಾಯ್ ದಿಗ್ಭ್ರಮಣೆಯಾಯ್ ಕರಸೈಗೆ ಬಾಲಕರವಿತು ಸಾಗದಗಿಡು ಮನ ಮರುಗಿದೆನು ಕೊರಗಿದೆನು ಗಮನಗೈಯಲು ಬೇಕು ದಿವರನು ಕ್ಷಮಿಸಿತು ಬೆನು ಪಪ್ಪ ಪರಿಗೂ ಕ್ರಮ ಬರಿಗೂ ಹಿಡಿತರಲು ಮಲ್ಲರ ಕಳುಟಿದನು ಸಮೀಗುರಿಸುತ್ತವು ದಿಗ್ಭ್ರಮಣೆಯ ಪೋಯರ ಕೋಟಿ ಜಿಲ್ಲೆಯವರು ಬಿದಾಡ್ದೆ ಪೋಯರ ಕೋಟಿ ಜನರು ಸತ್ಯವಂತರು ಧರ್ಮಾತ್ಮರು ಮನ್ಪುನವು ಎಂಕು ಗೊತ್ತುಂಟು ಎಂಕು ಮಾತ್ರ ಗೊತ್ತತ್ತು ಇಡೀ ಸಭೆ ತಗ್ಲಂಗು ಪೂರ ಗೊತ್ತುಂಡು ಅವೆರ್ತಾರಣ ಯಾನು ಕೋಟಿ ಜನರನ್ನು ಕಟ್ಟಲೆ ಬಣ್ಣಗ ಏರ್ಲ ಲಕ್ಕಿಜೇರಿ ಅಂಚಾಂದು ಪಂಡಕ್ಕೆ ಎಂಕ್ ಏಕಪಕ್ಷೀಯ ನಿರ್ಧಾರ ತೊಂಡ್ರ ಆಪುಜಿ ಐಕ್ಯವಾಡಾತೆ ಅಕ್ರಣ ವಿಚಾರಣೆಗಿಲೆತ್ತಿನೇ ಯಾನು ಬುದ್ಧಿವಂತರ ಹೆಂಚ ದಾನೆ ಎಂದು ಮನ್ಪುನವುಲಾ ಗೊತ್ತುಂಡು ಆಂಡ ಕೋಟಿ ಚೆನ್ನೈರೆಗ್ ಮೂಜಿ ಅವಕಾಶನ ಕೊರಿ ಕೊರಿಯೆ. ಓಡೈರನಿ ಕೇಳಲೆ ನಿಕ್ಲೆ, ಕೇಳಲೆ ಕೇಳಲೆ ಕೇಳಲೆ. ಓಡೈರನಿ ಅಕ್ಲೆ ಕೇಳಿನ್ನೇ ಇದ್ದೀರಿ, ಬಿಡರ್ದೇ ಪೋಯರು. ಕೋಟಿ ಚೆನ್ನೈರು ಪೋಯರ ಬಲ್ಲಿ, ಕೋಟಿ ಚೆನ್ನೈರು ಪೋಯಂಚಾಂಡು ಪಡುಮಲತ ಧರ್ಮದೈವಲೆ ಧರ್ಮಾನಿರು ಪಡು ಬಿಡರ್ದು ಪೋಯ್ಲೆಕ್ಕಾಂಡು. ಅಂಚಿನ ಕೋಟಿ ಚೆನ್ನೈರನಿ ಜೇಪಲ ಹುಡುದು ಬರಿಯರ ಸಾಧ್ಯ ಐತಿ. ಆ ಕೋಟಿ ಚೆನ್ನೈರು ಈ ಪಡುಮಲಕ್ಕೆ ಇಪ್ಪಡು ಐಕ ಬೋಡ ಪೋಯಂಚಿನ ಕೋಟಿ ಚೆನ್ನೈರನಿ ಬಿರಲು ಕೂಡ ಅವಡು. ಉನ್ನತಲಂಬ ಪಟ್ಟದ ಆನೆ, ಆ ಪಟ್ಟದ ಆನೆನೇ ಕಡಪೊಡ್ದು ಕೊರ್ಲೆ. ಆ ಆನೆತ ಮಿತ್ತು ಕುಳ್ಳುದು ಅಗ್ಲು ಗೌರವ ಈಡಗೆ ಪೋಯಿ ಪಿರವರಡಿ. ಇನ್ನು ರಾಜನ ಆಜ್ಞೆ ಬಲ್ಲೆ ಪೋಲೆ ಪೋಲೆ.